किचन ಗೆ स्वागत इनी नम चिकन घी रोस्ट मल्तंदुल्ला चिकन घी रोस्ट मल्पुनु ಎಂಚ ಐಕ ದಾದ ಮಾತ ಬೋಡು ಅಂತ ಪನ್ಪೆ ಚಿಕನ್ घी रोस्ट मल्पे ಗೊತ್ತು ನಿಗಲೆ ನೆಕ ಬಾಯ್ಲರ್ ಕೊರಿಯ ಬೋಡು ಟೈಸನ್ ಆಪುಜಿ ಬಾಯ್ಲರ್ ದೆತ್ತೊಂದು ನೆನ ಒಂದು ಎಂಚ ಮಲ್ಪುನೊಂದು ತೂಕ ನಮ್ಮ ಅನ್ನಪೂರ್ಣೆ ಕಿಚನ್ ಡೆ ಇನಿ ಮಲ್ಪಗ ಇನಿ ಸಂಡೆ ಅಂಚಾದಿ ಪಂಗ ಅದನ ಸ್ಪೆಷಲ್ ಮಲ್ತೆ ತಿನ್ನೋಡೆ ಒಂದು ಸಿಂಪಲ್ ಅದು ಬೇಗನೆ ಆಪುಡು ನಮ್ಮಡ ಕೆಲವು ಮಸಾಲ ರೆಡಿ ಇಪ್ಪುಳು ಇಲ್ಲಾಲು ಸಿಂಪಲ್ ಅದು ನಮ್ಮ ಈ चिकन घी रोस्ट मल्पले तुम सूपर आपन ಒಂದು ರಸಂ ಇತ್ತನ ಸೈಡ್ ಚೂರು ಒಂದು घी रोस्ट ಇತ್ತನ ವಾವಾಯ್ತಾ ಟೇಸ್ಟೇ ಬೇತೆ ಮುಂದೆ ನಮ್ಮ ಎಂಚ ಮಲ್ಪನೊಂದು ನಮ್ಮ ಅನ್ನಪೂರ್ಣೆ ಕಿಚನ್ ಡೆ ಮಲ್ಪುಗ ಪ್ಲೀಸ್ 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 ನಿಗಲ್ ಪೂರಗಳೆಲ್ಲ ಶೇರ್ ಮಲ್ಪಲೆ ಬಕ ಪೂರಗಳೆಲ್ಲ ಪನ್ಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ನಿಕುಲ ಸಬ್ಸ್ಕ್ರೈಬ್ ಮಲ್ದಾರೆ ಗೊತ್ತುಂಡು ಅಂಚನೆ ಪೂರಗಳೆಲ್ಲ ಪನ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಚನೆ ನಿಗಲ್ ಎಂಕ ಸಪೋರ್ಟ್ ಮಲ್ತುಂಡಿಪ್ಲೆ ಅನ್ಕೂಡಲ ಬೇತೆ ಬೇತೆ ಒಂಜಿ ಎಡ್ಡೆ ಟೇಸ್ಟ್ ಇಲ್ಲ ಅಂಚನೆ ಹೆಲ್ದಿ ಫುಡ್ ಇಗ್ಲೆ ಮಲ್ತೆ ತೋಜವೆ ಬಲೆ ಅಪ್ಪನ घी रोस्ट ನಮ್ಮ ಇಲ್ಲಲೆ ಎಂಚ ಟೇಸ್ಟಿ ಆದ ಮಲ್ಪನ ಅಂದ ಅನ್ನಪೂರ್ಣೆ ಕಿಚನ್ ಡೆ ತೋಕ ಫ್ರೆಂಡ್ಸ್ ಚಿಕನ್ घी रोस्ट ಗೆ ಯಾರ್ ಮುಲ್ದಾದ ತಂದೆ ತುಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಂಜಾಲದ ಪುಡಿ ಒಂದು घी रोस्ट ಅಂದ್ರೆ घी ಬೋಡು ಒಂದೆರಡು घी ತೆತ್ತೊಂದೆ ಎಡ್ಡೆ ಮುಂಚಿದ ಪುಡಿ ಕೊಜಪ್ಪು ಗಟ್ಟಿ ಕೊಜಪ್ಪು ಬೋಡು ಬೊಕ್ಕ ಒಂದು पुळि मुंची मसाला पंड अनिकले उंदे नपिरो चैनल उंडु पुळि मुंची मसाला सुक्का मसाला पंते अवु निक्ला यूस आपुंड अवे सेम पुंदु मिगुलु वरा उंदु पोडी मल्तियाड निक्लिग बेते बेते टाइप कोरी मल्त तिनोली नेट अर्ध केजी कोरी देतुंदे ऐक्यान अर्ध लिंबे चू शुंठी कट मल्ति उंदे बेळ्ळुळ्ळि कट मल्ति उंदे ಒಂತೆ ಗೋಡಂಬಿ ಪಂಡ ಬೀಜ ದೇತುಂದೆ ಮಗ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತಿ ಉಂದೆ ಒಂದೇ ರೀತಿ ನಮ್ಮ ಕೋರಿನ ಮ್ಯಾರಿನೇಟ್ ಮಲ್ತಿಕ ಅವೆಂಚ ಮಲ್ಪುನು ಬನ್ಪೆ ತುಲೆ ಇತ್ತೆ ಒಂಜಿ ಪಾತ್ರೆಗೆ ನಾನು ಒಂಜಿ ರೆಡ್ಡೆಡ್ದು 3 ಸ್ಪೂನ್ ಕೊಜಪ್ಪು ಒಂದು ಗಟ್ಟಿ ಕೊಜಪ್ಪು ಸರಿ ತುಲೆ ನೀರಿಚ್ಚಿ ಗಟ್ಟಿ ಕೊಜಪ್ಪು ರೆಡ್ 3 ಸ್ಪೂನ್ ಪಾಡಿಯ ಮಕ್ಕೊಂದು ಎಡ್ಡೆ ಮುಂಚಿದ ಪುಡಿ अर्ध यावु अर्ध स्पून ಒಂದು ಮಂಜಾಲದ ಪುಡಿ अर्ध स्पून ಒಂದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ अर्ध स्पून ಇದಕ್ಕೆ ಉಪ್ಪು ಪಾಡ್ಗ 1 स्पून दात उप्पु पाड़े बक नम बोडंड पाडनगे इत्त नेक 1 स्पून दात नेय्यि पाडुवे 1 स्पून दात नेय्यि पाडुवे अदे रीति मिक्स मल्पुग इतने कोरी पाड़ग कोरीद नीर पाड़ी खाली पुंटद पाड़ले कोरीना नेट मासद पीस इतने एड्डे बोनलेस शोक हापुंडु नेट ಒಂಜಿ ಎಲುಲು ಉಂಡು ನೆತ್ತ ನೀರು ಪಾಡ್ರೆ ಬೆಲ್ಲೆ ಇತನದೇನ ಕೈಟೆ ಮಿಕ್ಸ್ ಮಾಡ್ಪೆ ಒಂದೇ ನಿಕ್ಕಲು ಮಿಕ್ಸ್ ಮಲ್ತು ಒಂದು ಅರ್ಧ ಗಂಟೆ ದೀವೋಡು ಇಂಚನೆ ಅರ್ಧ ಗಂಟೆ ಆಯ್ತು 20 ನಿಮಿಷ ಅಂತೂ ದೀವೋಡು ಅಂಚ ದೀದು ಸೋಕು ಮಿಕ್ಸ್ ಮಲ್ತದೆ ದಿಕ್ಕ ನೆಕ್ಕಿತ್ತೆ ಲಿಂಬೆದ ಪುಂಡು ಹುಳಿ ಪಾಡ್ತಜಿ ನೆಕ್ಕೊಂಜಿತೆ ಅರ್ಧ ಲಿಂಬೆ ಪುಂಟುಡು ನೆಡ್ತುಲೆ अर्ध टी स्पून अर्ध लिंबे पुंटिये आयता बित्त देप्पे अर्ध लिंबेद नीर पाडिये इत्ते शोक मिक्स मल्पुग देपण्ण नेक्के कोजप्पुಲ पाड्ದೆ अंचाद जास्ति पुळि बुर्चि ಈತ್ಯಾರು ಒಂದೇ ನೆನಿತೆ ಮಿಕ್ಸ್ ಮಲ್ತದು ಮುಚ್ಚಿದು ದೀಪೆ ಮುಚ್ಚಿದು ಒಂಜಿ ಅರ್ಧ ಗಂಟೆ ಅತ್ತನ 20 ನಿಮಿಷ ದೀವೋಡು ನಮ್ಮಂದೇನ ಮುಚ್ಚಿದ್ದೀಕ
ಇತ್ತೆ ತುಲೆ ಒಂದೇನು ಮುಚ್ಚಿದು ಒಂದು ಅರ್ಧ ಗಂಟೆ ಇಪ್ಪಡು ಅರ್ಧ ಗಂಟೆ ಹತ್ರ 20 ನಿಮಿಷ ಬುಡೋಡು ನಿಕ್ಕಲು ಅವು ಒಂಚೂರು ಮ್ಯಾರಿನೇಟ್ ಆವಡು ಆತ್ನಿಟ ನಮ್ಮ ಮಸಾಲಾಗ ರೆಡಿ ಮಲ್ಪುಗ ತುಲೆ ಫ್ರೆಂಡ್ಸ್ ಇತ್ತೇನ ಮೂಲ ಗ್ಯಾಸ್ ಇಟ್ಟು ಬಣ್ಣಲಿದೆಯೇ ಒಂದು ಬೆಚ್ಚಾಂಡು ಇತ್ತೇನಕ್ಕೆ ಒಂಜಿ ರಡ್ಡೆ 3 ಸ್ಪೂನು ನೆಯ್ಯಿ ಪಾಡುವೆ 4 ಸ್ಪೂನ್ ಪಾಡುವೆ ಒಂದು ಗೀ ರೋಸ್ಟ್ ಅಂಚದ ನಿಗಳು ಗೀಡೆ ಮಲ್ಪೊಡು ಇತ್ತನಕ್ಕೆ ಒಂದು ಮ್ಯಾರಿನೇಟ್ ಆಯಿನ ಕೋರಿ ಪಾಡ್ಕ ಒಂದು ಮ್ಯಾರಿನೇಟ್ ಆಯಿನ ಕೋರಿ ತುಲೆ ಒಂದು ಮ್ಯಾರಿನೇಟ್ ಆಂಡು ಒಂದು 20 ನಿಮಿಷ ಆಂಡು ಏನು 20 ನಿಮಿಷ ಹೊಡೆದಿತ್ತೆ ಇತ್ತ ಒಂದೇನು ನೀಟ್ ಪಾಡ್ಕ ಒಂದು ಕಾದು ಮಲ್ಪಲೆ ಒಂದು ಮೀಡಿಯಂ ಫ್ಲೇಮ್ ಇರಬೇಕು ಗ್ಯಾಸ್ ಮೀಡಿಯಂ ಫ್ಲೇಮ್ ಫ್ರೈ ಆಡು ಒಂದು ಮುಚ್ಚಿದು ನಮ್ಮ ಮುಚ್ಚಿದ ಚೂರು ಒಂದು ಫ್ರೈ ಆಡು ಒಂದು 5 ನಿಮಿಷ ಇಂಚನೆ ಫ್ರೈ ಆಡ್ಬೇಕು ಮತ್ತು ಪಾಡ್ಕ ಇದು ತೂಕ ಒಂದು ಮತ್ತು ಪಾಡ್ಕ ಗ್ಯಾಸ್ ಹಾಕಿದೆಯಾ ಮಕ್ಕಳು ಒಂದು ಗ್ಯಾಸಿನ ಮಟ್ಟದಲ್ಲಿ ಇದ್ದು ಹೇಳ್ಕೊಡುತ್ತೆ ಗೀ ರೋಸ್ಟಿದು ಮಸಾಲ ಬೇಕಾಗ ಇದಕ್ಕೆ ನಾಳೆ ನಿಮಗೆ ಗೊತ್ತಿಲ್ಲ ಒಂದು ಸೋಪು ಗೊತ್ತಿಲ್ಲ ಹೊರಗಿನ ಕಾರಣ ಹೊರಗಿನ ಪೂರ ಪಾಡ್ಯ ಚಲೋ ಇತ್ತು ಪೂರ ಪಾಡ್ಯ ಒಂದು ಪಾಟು ದಿಯ ಇದು ಕೂಡ ಮುಚ್ಚಳ ಮುಚ್ಚಿಗೆ ಒಂದು 10 ನಿಮಿಷ ಬೇಯಡ ವೈಟು ಆಟಗಳು ಬರ್ಬೇಕಾ ಯಾನ ಮೇಲೆ ಅರ್ಧ kg ಕೊರಿಬೇಕಂದ್ರೆ ಅರ್ಧ kg ಮುಂಚೆ ಮಾಡ್ಕೊಳ್ಬೇಕಾ ಮಾತ್ರ ಒಂದು ನಿಗಲು ನೆಯ್ಗೆ ಮುಂಚೆ ಕಾಯ್ಕೊಡು ಕೋರಿನ ಅದಕ್ಕೆ ಎಣ್ಣೆ ಯೂಸ್ ಮಾಡ್ಕೊಳ್ತೀವಿ ಅದಕ್ಕೆ ಒಂದು ಗೀ ರೋಸ್ಟ್ ಅಂದ್ರೆ ಪೂರ ಗೀಟು ಮಾಡ್ಕೊಳ್ಳಿ ನಮ್ಮ ಇನ್ನು ಮಸಾಲ ಕೂಡ ನಮ್ಮ ಮುಂಚಿದ ಪುಡಿ ಸುಕ್ಕದ ಪುಡಿ ನಾನು ಗೀಟೆ ಮಾಡಿದ್ದೀನಿ ನಿಗಲು ಗೊತ್ತಿಲ್ಲ ಅವು ತೂಲು ಬೋಡಣ್ಣ ಬ್ಯಾಗ್ ನನ್ನ ಪ್ರೀವಿಯಸ್ ತಿರವುದ ಒಂಜಿ ವಿಡಿಯೋ ಉಂಡು ಯಾನು ಇಂಥ ಪುಡಿ ಮುಂಚೆ ಸುಕ್ಕದ ಪುಡಿ ಮಲ್ತದೆ ಅಂದ್ರೆ ಐಟು ತೂಲೆ ಅವೇ ಪುಡಿ ಯೂಸ್ ಮಾಡಿದೆ ನಿಕ್ಲು ಹೊರಗಡೆ ಮಲ್ತದಿಂದ ನಿಕ್ಲೆ ಎನಿ ಟೈಮ್ ಯೂಸ್ ಮಾಡ್ತೀನಿ ಟೆನ್ಷನ್ ಇಲ್ಲ ಗಡಿ ಗಡಿ ಐಕಡೆ ಇಟ್ಕೊಂಡು ಒಂದು ಸುಕ್ಕಲ್ಲ ಯೂಸ್ ಹಾಕೊಂಡು ಪುಡಿ ಮುಂಚೆ ಇಲ್ಲವೇ ಹಾಕಿದ್ರೆ ಇನ್ನು ಗೀ ರೋಸ್ಟ್ ಇಲ್ಲವೇ ಹಾಕಿ ಸೂಪರ್ ಮಾತ್ರ ಟೇಸ್ಟ್ ಬರ್ತದೆ ಖಂಡಿತ ಗರಂ ಮಾಡ್ತಲೆ ಇನ್ನು ನಮ್ಮ ಬೇರೆ ಬಿಡ್ತಾ ಒಂದು 10 ನಿಮಿಷ ಇದು ನಮ್ಮ ಅದನ್ನು ಪಲ್ಟಿ ಅನ್ಬೋದು ಇದನ್ನು ಪೂರ ಪಲ್ಟಿ ಮಾಡ್ತೀನಿ ಇದಕ್ಕೆ ಪೂರ ಟರ್ನ್ ಮಾಡ್ಕೊಂಡು ಮತ್ತು ಫ್ರೈ ಆಗೋದು
ಇತ್ತೆ ಯಾವ ನೆಂದಿರ್ತದ ಕೂಡ ಎದ್ದು ಸ್ಮೆಲ್ ಬರೋದು எனக்கு ಚೂರು ಗ್ಯಾಸ್ ಸ್ಲೋ ಇದೆ ಇದು ಚೂರು ಸೆಕೆಂಡ್ ಟೈಮ್ ಇದು ಮತ್ತೆ ಪಾಡ್ಮೇಲೆ ಗ್ಯಾಸ್ ಚೂರು ಫಾಸ್ಟ್ ಇದ್ದಿಲ್ಲ ಅಂತೆಲ್ಲ ಸೋಕ್ ಹಾಕ್ರೆ ಇದು ನಾವಂತ ಕೊದಕ್ ಪಾಡ್ಬೇಕು ನಮಗೆ ಅಂತೆಲ್ಲ ಒಂಥರ ನೀರು ಕೊದಿಲ್ಲಕ್ಕೆ ಹಾಕೋಣ ಆಯಿತು ಸೆಕೆಂಡ್ ಟೈಮ್ ಇದು ಮಸ್ತ್ ಇದನ್ನು ಪೀಸಿನ ಮಸ್ತ್ ಪಾಡ್ಮೇಲೆ ಚೂರು ಗ್ಯಾಸಲ್ಲಿ ಫಾಸ್ಟ್ ಇದು ಎರಡು ಹಂಗೆ ಫಾಸ್ಟ್ ಇಡವು ಐತೆ ಫ್ರೈ ಆಗೋದು ಇಟ್ಟಾಂಡು ಪೂರ ಬೆಟ್ಟಾಂಡು ಇನ್ನು ಇತ್ತು ನಮ್ಮ ಮಸಾಲೆ ರೆಡಿ ಉಂಟು ಎಂತ ಒಂದು ನೆಯ್ಯಿ ಒಂದು ಅಲಜ್ಜಿ ನೆಕ್ಕೊಂದು ಎಕ್ಸ್ಟ್ರಾ ನೆಯ್ಯಿ ಪಾಡುವೆ ಒಂದೇ ಬಣ್ಣದ ಮಲ್ಪೆಯನ್ನು ಕೂಡ ಒಂದು ಸ್ಪೂನ್ ನೆಯ್ಯಿ ಪಾಡುವೆ ಒಂದರ ಸ್ಪೂನು ಈತನಕ್ಕೆ ಬೆಳ್ಳುಳ್ಳಿ ಪಾಡುವೆ ಬೆಳ್ಳುಳ್ಳಿ ಕಟ್ ಮಾಡ್ತಿದ್ದೀನಿ ಎಲ್ಲ ಬೆಳ್ಳುಳ್ಳಿ ಬಾಳೆ ಒಂದು ಚೂರು ನಮ್ಮ ಅವೇ ಬಣ್ಣದಲ್ಲಿ ಮಾಡ್ತೀವಿ ಈಗಲೂ ಬೋರ್ಡಲ್ಲಿ ಸಪ್ರೇಟ್ ಬಣ್ಣದಲ್ಲಿ ಮಾಡ್ತೀವಿ ತೊಂದರೆ ನಾನು ಅವೇ ಬಣ್ಣದಲ್ಲಿ ಮಾಡ್ತೀವಿ ಅವ್ರು ಚೂರು ಫ್ರೈ ಆಯ್ತು ಚೂರು ಅಡಿ ಬರ್ತದೆ ತೊಂದರೆ ಇದೆ ಅಲ್ಲಿ ಹಾಕಿದ್ವಿ ಮತ್ತು ಬೆಳ್ಳುಳ್ಳಿ ಫ್ರೈ ಆಗಿ ಬರ್ತದೆ ಮತ್ತು ಒಂದು ಪಾತ್ರೆ ಶುಂಠಿ ಕಟ್ ಮಾಡ್ತೀವಿ ಅನ್ನೋದಾಗಲಿ ಮತ್ತು ನೆಕ್ಕಾನು ಬೀಜ ಪಾದ ಇದು ಬೀಜ ಒಂದು ಫ್ರೈ ಬರ್ತದೆ ಆಲ್ಮೋಸ್ಟು ಸರಿ ಫ್ರೈ ಇತ್ತೆ ಒಂದು ಫ್ರೈ ಅಂದರೆ ಇತ್ತೆ ಅನ್ನಕ್ಕೆ ಗ್ಯಾಸ್ ಸ್ಲೋದಿಲ್ಲ ಮುಂಚಿತ ಮಾಡಿಪಾಡ್ದೆ ಮುಂದೆ ನಮ್ಮ ಇಲ್ಲಲ್ಲಿ ಮುಂಚಿತವಾಗಿ ಒಂದು ಸ್ಪೂನ್ ಪಾಡ್ಯ ಒಂದು 2-3 ಸ್ಪೂನ್ ಪಾಡ್ಲೆ ನಾನು 4 ಸ್ಪೂನ್ ಪಾಡ್ಯ ಮತ್ತೊಂದು ಸ್ಲೋ ಫ್ಲೇಮ್ ಇಡಿ ನಮ್ಮ ಚೂರು ಮಿಕ್ಸ್ ಮಾಡ್ಬೋದ ಇತ್ತೆ ಚೂರು ನೆಕ್ ನೀರು ಪಾಡ್ವೆ ಇದು ಒಂದು ರೊಟ್ಟಿ ಫ್ರೈ ಆವಡಿಂಚನೆ ಒಂದೊಂಥರ ನೆಯ್ಯಿ ಬಿಡ್ಕೊಂಡು 4 ಇಂಚು ಮಿಕ್ಸ್ ಮಾಡ್ಕೊಂಡು ಇಟ್ಬಿಡು ಮಸಾಲಾನ ಕೊದ್ದಾಡಿಂದು ತಲೆ ಕೊದ್ದಾಡ ಸ್ಟಾರ್ಟ್ ಆಂಡು ಕೊದ್ದಾಡು ಸೈಡ್ ನೆಯ್ಯಿ ಬಿಡೋಡು ಅರ್ಧ ಕೊದ್ದಾಡು ನೆಕ್ಕಿತ್ತು ಚೂರು ಉಪ್ಪು ಪಾಡ್ವೆ ಆಲ್ರೆಡಿ ಕೋರಿಗೆ ಪಾಡ್ದೆ ನೆಟ್ಟೊಂಜಿ ಅರ್ಧ ಸ್ಪೂನ್ ಉಪ್ಪು ಪಾಡ್ವೆ ಒಂದು ಅರ್ಧ ಪಾಡ್ಯ ತೊಳೆದು ಒಂದು ಎಣ್ಣೆ ಬಿಡೋದು ಬರ್ತದೆ ಎಣ್ಣೆ ಬಿಡೋದು ಬರ್ತಂತಲೂ ಸೈಡು ನೆಯ್ಯಿ ಬಿಡೋದು ಬರ್ತದೆ ಮತ್ತು ನಮ್ಮನೆ ಕವು ಕೋರಿ ಪಾಡ್ಗ ಒಂದು ಕೋರಿ ಪಾಡ್ಯ ಫ್ರೈ ಮಾಡಿದ್ದೇನೆ ಮಿಕ್ಸ್ ಮಾಡ್ತೀವಿ ಫ್ರೈ ಆಗಿ ಮುಂದೆ ಒಂದು 2 ನಿಮಿಷ ಇಂಚನೆ ಫ್ರೈ ಆಗೋದು ನಮಗೈತೆ ಇಲ್ಲೇ ಗೀ ರೋಸ್ಟ್ ಮಾಡ್ತಿದ್ದೀನಿ ಅದು ಪೇಟೆಗೆ ಹೋಗಿ ಹೋಟೆಲ್ಗೆ ಹೋಗಿ ತಿನ್ನೋಕ್ಕೆ ಇಲ್ಲೇ ತುಂಬ ಚೆನ್ನಾಗ ಈಗಲೇ ಆಲ್ರೆಡಿ ನಾನು ಮುಂಚೆ ರೆಡಿ ಮಾಡ್ತಿದ್ದಾರೆ ಅಂತ ಅಂದ್ಕೊಂಡೆ ಅವ್ರು ರೆಡಿ ಇಟ್ಕೊಂಡು ತುಂಬ ಈಸಿ ನಮಗೆ ಒಂದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಂಚೆ ಮುಂಚೆ ಮಾಡ್ಕೊಡಿಲ್ಲ ಅದೊಂದು
ಬೊಕ್ಕ ಮುಂಚಿದ ಪೊಡಿಲ ಪಂಡ ಬೊಕ್ಕ ನಮ್ಮಡೆ ಕಜಾಪತ್ರ ಆಲ್ರೆಡಿ ಇಲ್ಲಡೆ ಇಟ್ಕೊಂಡು ಒಂದು ಇಂಚ ಮಲ್ತಿನೇರೆ ಭಾರಿ ಶೋಕ ಹಾಕಿಂಚಲೆ ಇಂಚ ಅಂತೇಳಿ ಇದು ನಮ್ಮ ಗ್ಯಾಸ್ ಆಫ್ ಮಾಡ್ತಾನೆ ಇಟ್ಟು ನಿಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಗ ತುಲೆ ಮುಲ್ತಾನೆ ಕೊತ್ತಂಬರಿ ಸೊಪ್ಪು ಪಾಗ ನಾವು ಮತ್ತು ಆಮೇಲೆ ನಿಮಗೆ ಸರ್ವಿಂಗ್ ಬೌಲ್ ಪಾಡ್ದು ಎಜ್ಜು ಹಾಕಿಕೊಂಡು ತೋಜನ ಸರ್ವ್ ಮಾಡ್ಕೊಂಡ್ರೆ ತೊಲೆ ಫ್ರೆಂಡ್ಸ್ ಚಿಕನ್ ಗೀ ರೋಸ್ಟ್ ರೆಡಿ ಆಡ್ ಎಂಚಾತಂತೊಲೆ ತೂನಾಗನಿ ಗೊತ್ತಾಪನು ಸೂಪರ್ ಆತನಂದು ತಿನ್ಕಂದೆ ಆಪಡು ನೀವು ಖಂಡಿತ ಟ್ರೈ ಮಲ್ಪಲೆ ಎಂಚಾತನಂದು ಬಂದು ಇಂಕ ಕಮೆಂಟ್ ಮಲ್ತು ಬನ್ಲೆ ನಿಗ್ಲೆ ಎನ್ನ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗ್ಲ ಫ್ರೆಂಡ್ ಅಂಗಳೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪರೆ ಬನ್ಲೆ ನೀವು ಇಂಚ ನಿಂಗೆ ಸಪೋರ್ಟ್ ಮಲ್ಪಲೆ ನನ್ನೆಲ್ಲ ಬೇತೆ ಬೇತೆ ಡಿಶನ್ನು ಪಂಡು ಕೊರ್ಪೆ ನಿಗಲೆ ಈಸಿ ಆದ ಮಲ್ಪುನ ಕೆಲವು ಡಿಶನ್ ಯಾನ ಪಂಡದು ಕೊರ್ಪೆ ಥ್ಯಾಂಕ್ ಯು.